हाय यान मल्लिका यानी निगलक गुलाब जामुन मल्ते तो जावे यानी ने रवा बक्का गाजर कैरेट द गुलाब जामुन मल्पुनो ಒಂಜಿ ಕಪ್ ರವಾ ಒಂಜಿ ಕಪ್ ಕ್ಯಾರೆಟ್ ಪ್ಯೂರಿ ಬೇಯಿಪಾದು ಪ್ಯೂರಿ ಮಲ್ತಿಗೆ ತುಂದಿನನ್ನ ರಡ್ಡರೆ ಕಪ್ ದಾತು ಸಕ್ಕರೆ ಇತ್ತೇನೊಂಜಿ ಗ್ಯಾಸ್ ಇಡ್ ಕಡಾಯಿ ತೀದು ರವನ್ ನೆಕ್ ಪಾಡ್ದು ಸರಿ ಅದನ್ನೇನು ಹೊತ್ಪುವೆ ಸರಿ ಫ್ರೈ ಆವಡುಂದು ನಮ್ಮ ಶೀರಾಪುರ ಮಲ್ಪರ ಎಂಚ ಫ್ರೈ ಮಲ್ಪ ಲಾಯ್ಕ್ ಅದು ಅಂಚ ಫ್ರೈ ಆವಡು ಲಾಯ್ಕ್ ಕಮ್ಮೆನ ಬರೋಡು ಫ್ರೈ ಆಯ್ನ ಕರೆಂಟರೆ ಬಲ್ಲಿ ಸ್ಲೋ ಗ್ಯಾಸ್ ದೀದ್ ನಮ್ಮ ಫ್ರೈ ಮಲ್ಪುಗ ನೆಕ್ ನೆಯ್ಯಿ ಆಡಿ ಎಣ್ಣೆ ಆಡ್ ದಾಲ್ ಆಡ್ ಮಲ್ಪನ್ ಬುಡ್ಚಿ ಇಂಚನೆ ಫ್ರೈ ಮಲ್ಪುಗ ಇಂಚನೆ ಫ್ರೈ ಆವನ್ ಬತ್ತನು ಕಲರ್ ಚೇಂಜ್ ಆಡ್ನೆತ್ತ ಇತ್ತೇನೊಂದು ಕ್ಯಾರೆಟ್ ದ ಪ್ಯೂರಿ ಪಾಡ್ವೆ ಸರಿ ಅದ್ ಮಿಕ್ಸ್ ಮಲ್ಪುಗ ರೆಡ್ ಕ್ಯಾರೆಟ್ ಗೆ ತಂದಿನಿ ಆನಂದೇಕ ಅವೇನ್ ಕಟ್ ಮಲ್ತದ ಬೇಯ್ಪಾದು ಮಿಕ್ಸಿ ಮಲ್ದಿನ ನೆಕ್ಕಿತ್ತೇನ ರೆಡ್ ಕಪ್ಪುದಾತು ಪೇರ್ ಪಾಡ್ವೆ ಪೇರ್ ಬೆಚ್ಚ ಪೇರೆ ಆವಡಂದಿಜ್ಜಿ ಚಪ್ಪೆ ಪೇರ್ಲ ಹಾಕೊಂಡು ಪಾಡ್ದು ಸರಿ ಮಲ್ದ ಮುಂದೆ ಮಿಕ್ಸ್ ಮಲ್ಪುಗ ಸರಿ ಇತ್ತ ಬೆಯ್ಯಡು ಪೇರ್ ಪಾಡ್ದು ಗಾಜರ್ ಪೂರ ಪಾಡ್ದಿನ ಮಿಕ್ಸ್ ಅದು ಲಾಯ್ಕ್ ಅದ್ ಬೆಯ್ಯಡುಂದು ಒಂದು ಪೂರ ಪೇರ್ನು ಒಯ್ತ ನೋಡ್ರವ ಅದ ಮುಟ್ಟನ ಮುಂದೆ ಬೇಯ್ಪಾಗ ಒಂದು ಪೂರ ಒಂದು ಪೇರ್ನು ಒಯ್ತೊಂದು ಜಿಡ ಇಂಚ ನೀರ್ ನೀರ್ ಇತ್ತಂಡ ಅವು ಲಾಡ್ ಮಲ್ಪರೆ ಬರ್ಪುಜಿ ಐಕ ಅದೊಂದು 2-3 ನಿಮಿಷ ಒಂದೇನ್ ಸರಿ ಅದ್ ನಮ್ಮ ಬೇಯ್ಪಾದಿಗೆ ತೊಂಗ ದೊಡ್ಡ ಬೇಯ್ತೊಂದು ಬತ್ತಂಡು ನೆಕ್ 2 ಚಮಚ ನೆಯ್ಯಿ ಪಾಡ್ವೆ ನೆಯ್ಯಿ ನಿಕ್ಕಲ್ ಬೋರ್ಡ್ ಅಂಟ ಪಾಡ್ಲೆ ಯಾನೊಂಚು ಟೇಸ್ಟ್ ಹಾಕೊಂಡು ಪಾಡ್ತೀನಿ ಚೆಂಡ ನಿಕ್ಕಲ ಇಷ್ಟ ಇಚ್ಚಿಡೆ ಪಾಡೋರ್ಚಿ ಸರಿ ಮಿಕ್ಸ್ ಮಲ್ತಿಗೆ ತೊಂಗ ಸರಿಯಾದ ಬೇಯನ್ ಬತ್ತಂಡಿತ್ತೆ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಮಲ್ತಿನ ನಿಕುಲ ಟ್ರೈ ಮಲ್ಪಲೆ ಇತ್ತೆ ಒಂದೇನೊಂದು ಸೈಡ್ ದೀಪೆ ಚಪ್ಪಾರು ಇತ್ತೇನ ಸಕ್ಕರೆ ఒక ನೆಕ್ಕಿತೇನ ಮೂಜಿ ಕಪ್ಪುದಾತು ನೀರ್ ಆಡ್ ಮಲ್ಪುವೆ ಸರಿ ಕಲಡ ಆವಡಿತ್ತೆ ಸಕ್ಕರೆದ ಪಾಕ ಮಲ್ಪೋಡು ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸರಿ ಕೊದ್ದಿದು ಅಂತ ಹದೋಟ್ ಪಾಕ ಬರೋಡು ಸರಿ ಮಸ್ತ್ ಪಾಕ ಆವಡೊಂದಿಚ್ಚಿ ಕೊದ್ದಿದ್ ಬೊಕ್ಕ ಒಂಜಿ 2 ನಿಮಿಷ ಸ್ಲೋ ಗ್ಯಾಸ್ ಇರ್ತೀಕ ಸಕ್ಕರೆ ಪಾಕ ರೆಡಿ ಅಂಬತ್ತಂಡು ಇತ್ತೇನೊಂದು ಚಪ್ಪೆ ಅವರೆ ದೀತಿನ ರವ ತಗೊಂದಿನ ಐಕ್ ಒಂಜಿ 2 ಚಮಚ ಮೈದಾ ಪಾಡ್ಯಾನ ಈಚೆ ಕಾರ್ನ್ಫ್ಲವರ್ ಹಾಕೊಂಡು ಪಾಡ್ನ ಒಂದೊಂದು ಸರಿ ಅದು ಮಿಕ್ಸ್ ಮಲ್ಪೋಡು ಒಂತೆ ಅದ್ ಮೈದಾ ಪಾಡ್ಲೆ ಫಸ್ಟ್ ಯಾನಿತ್ತೆ 2 ಚಮಚ ಪಾಡ್ನಿ ಏತ್ ಬೋಡು ಪಂದು ತೂದು ಪಾಡ್ಲೆ ಕೈ ಕಂಟೊಂದುಂಡು ಇತ್ತೆ ಕೂಡ 2 ಚಮಚ ನೆಕ್ಕಿ ಇಟ್ಟು ಪಾಡ್ವೆ ಮೈದಾ ಇಟ್ಟೆ ಪಾಡ್ತೀನಿ ಒರಾನಿ ಜಾಸ್ತಿ ಪಾಡು ಚೌಜ ಮಸ್ತ್ ಜಾಸ್ತಿ ಅಂಡಲ ಬೊಕ ಕಡಕ್ ಹಾಪುಡು ಇದೊಂದು ಸರಿ ಹಿಟ್ಟನ್ ಕಲಡಾದೀಕ ಇತ್ತೊಂದು ಕೈ ಕೊಂಚೂರು ಎಣ್ಣೆ ನೆಯ್ಯಿ ತಾಗದು ಮತ್ತೆ ಗೋಲ್ ಗೋಲ್ನೆತ್ತ ಉಂಡೆ ಮಲ್ಪೊಂಗ ಉರುಂಡೆ ಮಲ್ತೆ ಅಂಚಿನ ಮಾತೆ ಉರುಂಡೆನ ಮಲ್ತಿಗೆ ತಂದೆ ಒಂಜಿ ಕಡಾಯಿಡ್ 1/2 ಲೀಟರ್ ದಾತು ಎಣ್ಣೆ ಬೆಚ್ಚಾರೆದಿತ್ತೆ ಎಣ್ಣೆ ಬೆಚ್ಚ ಒಂದುಂಡು ಒಂಜೊಂಜೆ ಆದ್ ಒಂದೆನ್ ಬುಕ್ಕ ರೌಂಡ್ ಗೋಲ್ ಮಲ್ದಿನೇನು ಒಂದು ಗ್ಯಾಸ್ ಇತ್ತೆ ಫಾಸ್ಟ್ ಇಪ್ಪೊಡು ಫಸ್ಟ್ ಪಾಡ್ನಾಗ ಗ್ಯಾಸ್ ಮಸ್ತ್ ಫಾಸ್ಟ್ ಇಪ್ಪೊಡು ಸ್ಲೋ ಗ್ಯಾಸ್ ಇಡ್ ಪಾಡೋರ್ಚಿ ಬೊಕ್ಕ ಮೂತ್ ಪಾಡ್ದಾಯಿ ಬೊಕ್ಕ ಮೀಡಿಯಂ ಫ್ಲೇಮ್ ದಿಲೆ ಲಾಯ್ಕ್ ಅದ್ ಕಾಯೋಡು ಉಲಾಯಿ ಮರಗಿಲ್ಲ ಐಕೋಸ್ಕರ ಐತೆ ಕಾಯ್ದಣೊಂದು ಈತ್ ಕಾಯಿನೇ ನಿಗುಲ್ಗೆ ತೆರಡ ಸೈ ಅಂಚನೆ ನನ್ನೊಂಜಿ ಸರ್ತಿಲ ಪಾಡ್ದು ತೋಚಾವೆ
ಬಕ್ ಉಂದೆಕ್ ಎಣ್ಣೆ ಹೊರ ಯೂಸ್ ಮಲ್ದಿನ ಏನ್ ಮಲ್ಪೊಡ್ಚಿ ಇಂಚ ಪುರ ಪಾಡ್ನ ಗುಲಾಬ್ ಜಾಮೂನ್ ಏನೆಲ್ಲ ಮಲ್ಪನಗ ಐತ ಬೇತೆತ್ತ ಫ್ಲೇವರ್ ಅವ್ ನೆಟ್ ಬತ್ ಟೇಸ್ಟ್ ಹಾಪುಜವು ಫ್ರೆಶ್ ಎಣ್ಣೆನೆ ದಿ ಎರಡ ಸೈ ಲಾಯ್ಕ್ ಹಾಪುನು ಇಂಚ ಮಲ್ದಿನ ಬೇತೆ ಬೇತೆ ತರಡ್ ನಮ್ಮಲ್ಲ ಟ್ರೈ ಮಲ್ತು ತೂವೋಡು ಒಂಜೇ ತರದ ಗುಲಾಬ್ ಜಾಮೂನ್ ತಿಂದು ಬೋರ್ ಆತಿನಕುಲು ಇಂಚ ನನ್ನದಲ್ಲ ಒರಿದಿನ ಮಲ್ತಿಗೆ ತೊಂದ್ರೆ ಇದು ಶೋಕ್ ತೋಜುಂಟಲೆ ನಿಕುಲ ಇಂಚ ಟ್ರೈ ಮಲ್ಪ್ಲೆ ಚೂರ್ಲ ಅಂತೂ ಕುಡಾದಚಿ ಕಡ್ದಾಲ ತೋಜುಚಿ ಲಾಯ್ಕ್ ಆದ್ ಆಪುನೊಂದು ಒಂದಿತ್ತೆ ಸಕ್ಕರೆ ಪಾಕ ಮಲ್ತಿತ್ನೆಗ್ ಪೂರಯನ್ ಉರುಂಡೆಲೆನ್ ಪಾಡ್ವೆ ಸಕ್ಕರೆ ಮಸ್ತ್ ಕೊದ್ದೆಂದಿಪ್ಪನ ಪಿನಿ ಪಾಡೊಡ್ಚಿನೆಕ್ ಒಂದು ಪೂರ ಬೇಯ್ತು ಪೊಯ್ಲಕ್ ಆಪುಂಡು ಎನ್ನ ರೆಡಿ ಆತೇನ್ ಗುಲಾಬ್ ಜಾಮೂನ್ ತುಲೆ ತೆನ್ನನೊಂಜಿ ಕಟ್ ಮಲ್ದಿನೇನೆ ನಂಚೆ ಉದ್ದ ಶೇಪ್ ಉಡ್ಲ ಮಲ್ದೆ ಗೋಲ್ಲ ಮಲ್ದೆ ಅಲ್ಲೇ ಕಟ್ ಮಲ್ದೆ ತೋಜ ಉಳ್ಳಾಡೆ ಕಲರ್ ಫುಲ್ ಆದುಂಡು. ಓಕೆ ಬಾಯ್.